ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಟೇಸ್ಟಿ ಟ್ರೀಟ್ಸ್ಗೆ ಯಾನಿನಿ ನಿಕಲ್ನೊಟ್ಟಿಗೆ ಚೋಳೆ ಮಸಾಲ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಈ ರೆಸಿಪಿ ಬೋರ್ಡನ್ನ ನಿಕುಲು ವೀಡಿಯೋನ ಓಲ್ಲ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ವೀಡಿಯೋ ತುಲೆ ಮುಲ್ಪ ಏನು ಫಸ್ಟಿಗೆ ಒಂಜಿ ಕಪ್ಪುದಾತ್ ಕಡಲೆಗೆ ತಂದೆ ಈ ಕಡಲೆನ ಆಜಿರ್ದು 7 ಗಂಟೆ ಅಂಡಲ್ಲ ನೆನೆತದ್ದು ದೀವೋಡು ಒಂದೇ ನೆನಿತ್ತೆ ಫಸ್ಟ್ ಬೇಯ್ಪಾದ್ಗೆ ತೊನೊಂದುಲ್ಲೆ ಬೇಯ್ಪಾರೆಗೆ ಮುಲ್ಪ ಕಡ್ಲೆಗೆ ಏತ್ ನೀರು ಬೋರ್ಡ್ ಆತಿ ಮುಲ್ಪ ನೀರು ಪಾಡ್ಯೆ ಒಂಜಿ ಪಲಾವ್ ದೀರೆ ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ ಮುಲ್ಪ ಕಡಲೆ ಬೇಯೊಂದು ಪಾಡು ಸೈಡ್ ನಮ ಮಸಾಲಾಗ ದಾದ ಮತ ಬೋರ್ಡು ರೆಡಿ ಮಲ್ಪಗ ಮುಲ್ಪ ಯಾನು ರಡ್ಡ್ ನೀರುಳ್ಳಿಗೆ ತಂದೆ ಈ ನೀರುಳ್ಳಿನ ಯಾನು ಮುಲ್ಪ ಪೇಸ್ಟ್ ಮಲ್ತದಕ್ಕೆ ತಂದೆ ಬೊಕ್ಕ ಮುಲ್ಪ ಒಂಜಿ ಟೊಮೆಟೊಗೆ ತಂದೆ ಈ ಟೊಮೆಟೊನ ಪೇಸ್ಟ್ ಮಲ್ತೊಂದುಲ್ಲೆ ಪೇಸ್ಟ್ ರಡ್ಲ ರೆಡಿ ಆಂಡ್ ನೀರುಳ್ಳಿ ಇಲ್ಲ ಟೊಮೆಟೊ ಎಲ್ಲ ನಿಕಲ್ಲಿಗೆ ಗ್ರೇವಿ ಚೂರು ಜಾಸ್ತಿ ಬೋಡಿತ್ತನ ಜಾಸ್ತಿ ಟೊಮೆಟೊ ನೀರುಳ್ಳಿ ಪಾಡೋಲಿ ಮುಲ್ಪ ಫಸ್ಟ್ ಒಂಚು ಪೌಡರ್ ರೆಡಿ ಮಲ್ತೊಂದುಲ್ಲೆ ಒಂದು ಚೋಳೆ ಮಸಾಲದ ಮೇನ್ ಪೌಡರ್ ಮುಲ್ಪ ಒಂಜಿ ಚಮಚದಾತ್ ಜೀರಿಗೆ ಪಾಡೆ ಒಂಜಿ ಚಮಚದಾತ್ ಕೊತ್ತಂಬರಿ ಪಾಡೆ ಬೊಕ್ಕ ಒಂಜಿ ಚಮಚದಾತ್ ರೈಸ್ ಪಾಡೆ ರೈಸ್ ಪಾಡು ನೀರ್ಗಾತ್ರ ಗ್ರೇವಿ ಒಂಚೂರು ಲೈಕ್ ಥಿಕ್ನೆಸ್ ಬರ್ಪುಂಡು ಒಂದು ಮಾತೆ ಯಾನ್ ಮುಲ್ಪ ಡ್ರೈ ರೋಸ್ಟ್ ಮಲ್ತಿಗೆ ತೊನ್ನೊಂದುಲ್ಲೆ ಒಂದು ಒಂತೆ ಫ್ರೈ ಆನಂದ್ ಪಂದು ಗೊತ್ತಾಯಿನಿರ್ಬೇಕು ಮುಲ್ಪ ರಡ್ಡ್ ಏಲಕ್ಕಿ ಬೊಕೊಂಜಿ ಎಲ್ಯತ್ತೊಂಡು ಚೆಕ್ಕೆ ಬೊಕ ರಡ್ಡ್ ಲವಂಗ ಪಾಡೊಂದುಲ್ಲೆ ಒಂದೆಲ್ಲ ಲೈಕ್ ಮಲ್ತದು ಫ್ರೈ ಮಲ್ತೊಂದುಲ್ಲೆ ಒಂದು ಫ್ರೈ ಆಯ್ನಿರ್ ಬೊಕ್ಕ ಯಾನೊಂದೇನು ಪೌಡರ್ ಮಲ್ತೊಂದುಲ್ಲೆ ನಿಕುಲ್ ಮಿಕ್ಸಿಡ್ಲ ಪೌಡರ್ ಮಲ್ಪೊಲಿ ಯಾನ್ ಮುಲ್ಪ ನಡ ಕಲ್ಲುಂಡು ಅಂಚರಿಯನ ಐಟ್ ಗುದ್ದುದು ಪೊಡಿ ಮಲ್ತಿಗೆ ತೊನ್ನೊಂದುಲ್ಲೆ ಹೇರ್ ಮತ್ತು ನನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ತೂವೊಂದಿಪ್ಪರ್ ಒಂದು ಪೌಡರ್ ರೆಡಿ ಆ್ಯಂಡ್ ಇತ್ತೆ ಮುಲ್ಪ ಗ್ರೇವಿ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಮುಲ್ಪ ಸುಮಾರು 2 ಚಮಚದಾತ್ ಎಣ್ಣೆ ಪಾಡಿಯೆ ಎಣ್ಣೆ ಚೂರು ಬೆಚ್ಚಾಯ್ನಿರ್ ಬೊಕ್ಕ ಮುಲ್ಪ ಯಾನೆ ರೆಡಿ ಮಲ್ದಿತ್ತಿನ ನೀರುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೆ ಒಂದು ನೀರುಳ್ಳಿದ ಪೇಸ್ಟ್ ಲಾಯ್ಕ್ ಫ್ರೈ ಆವಡು ಒಂದೇಟಿತ್ತಿನ ನೀರದಂಶ ಮಾತ ಪೋಡು ಫುಲ್ಲು ಡ್ರೈ ಆವಡು ಅದ ಮುಟ್ಟ ನಮ್ಮ ನೀರುಳ್ಳಿ ಫ್ರೈ ಮಲ್ಪೊಡು ಐಟಿತ್ತಿನ ಪಜ್ಜಿ ಸ್ಮೆಲ್ ನೀರುಳ್ಳಿ ಚೂರು ಫ್ರೈ ಏನೇನು ಬೊಕ್ಕ ಮುಲ್ಪ ಒಂಜಿ ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ ಒಂದೇ ತಲ ಪಜ್ಜಿ ಸ್ಮೆಲ್ ಇತ್ತಿನ ಮಾತ ಪೋಡು ತೂವೊಂದಿಪ್ಪರ್ ಇತ್ತೆ ನೀರುಳ್ಳಿದ ಪೇಸ್ಟ್ ಫುಲ್ ಮುಲ್ಪ ಡ್ರೈ ಆತಂಡಿ ಇದ್ದ ಮುಟ್ಟ ಅವು ಫ್ರೈ ಆವಡು ಬೊಕ್ಕ ಮುಲ್ಪ ಏನೊಂಜಿ 1/4 ಚಮಚದಾತ್ ಮಂಜಲ್ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಚಮಚದಾತ್ ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲೆ ಖಾರ ನಿಕಲಿಗೆ ಏತ್ ಬೋಡ ಪಾಡೊಲಿ ಒಂಜಿ 1/4 ಚಮಚದಾತ್ ಗರಂ ಮಸಾಲ ಪಾಡೊಂದುಲ್ಲೆ ಒಂದು ಮಾತ ಚೂರು ಅಡಿಗೆ ಫ್ರೈ ಮಲ್ಪೊಡು ಇತ್ತೆ ಮುಲ್ಪ ಟೊಮೆಟೊ ಪೇಸ್ಟ್ ಪಾಡೊಂದುಲ್ಲೆ ಈ ಟೊಮೆಟೊ ಪಾಡ್ನೀರ್ ಬೊಕ್ಕ ಉಂದುಲ ಲಾಯ್ಕ್ ಫ್ರೈ ಆವಡು ಅದ ಮುಟ್ಟ ನಮ್ಮೊಂದು ಫ್ರೈ ಮಲ್ಪೊಡು ಒಂದು ತಿತ್ತಿನ ನೀರ್ದಂಶ ಮಾತ ಪೋಡು
ನಮ್ಮ ಈ ಮಸಾಲಾನ ಏತ್ ಫ್ರೈ ಮಲ್ಪುವ ಆತ್ ಕಜಿಪದ ಟೇಸ್ಟ್ ಎಟ್ಟೆ ಆಪುಂಡು. ಇತ್ತೆ ಆನ್ ಮುಲ್ಪ ಫ್ರೈ ಮಲ್ದಿನ ಮಸಾಲ ಪಾಡೊಂದುಲ್ಲೆ ಅವು ಪೌಡರ್ ಮಲ್ದಿನ ಪೂರ ಪಾಡಿ ಏನು ಮಸಾಲ ಪಾಡ್ನಿರ್ದು ಬೊಕ್ಕಲ ಚೂರು ಲೈಕ್ ಮಂತದ ಫ್ರೈ ಮಲ್ಪುಡು. ಇತ್ತೆ ಮುಲ್ಪ ಕಡಲೆ ಎಲ್ಲ ಬೇಯ್ತಂಡು ಕಡಲೆ ಬೇಯ್ತು ರೆಡಿ ಆಂಡ್ ಇತ್ತೆ ಅವು ಕಡಲೆಯನ್ನು ಮುಲ್ಪ ನಮ್ಮ ಪಾಡ್ಗ ಗ್ರೇವಿಗೆ ಫಸ್ಟ್ಗೆ ಜಾಸ್ತಿ ನೀರು ಪಾಡೊಡ್ಚಿ ಚೂರೆ ನೀರು ಪಾಡ್ಲೆ ನಿಕಲೆಗೆ ಗ್ರೇವಿ ಏತು ಬೋಡು ಆತ ಥಿಕ್ನೆಸ್ ದಿಲೆ ಮುಲ್ಪ ಚೂರು ನೀರು ಪಾಡೊಂದುಲ್ಲೆ ಒಂಜಿ ಗ್ಲಾಸ್ ತಾತ್ ನೀರು ಪಾಡಿ ಅನ್ ಮುಲ್ಪ ನಿಕಲು ಏತ್ ಪೋಡು ನಿಕಲೆಗೆ ಆ ಥಿಕ್ನೆಸ್ ತುಲ್ಲೆ ಬೊಕ್ಕೆ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಪಾಡ್ನಾಗ ಫಸ್ಟ್ಗ್ಲ ನಮ್ಮ ಕಡ್ಲೆಗ್ಲ ಪಾರ್ದಿಪ್ಪು ಉಪ್ಪು ಲಾಯ್ಕ್ ಕೊದ್ಯಾಡು ಲಿಡ್ ಕ್ಲೋಸ್ ಮಲ್ತದ ದಿಯೇನು ಗ್ರೇವಿ ಆಲ್ಮೋಸ್ಟ್ ರೆಡಿ ಆನ್ ಬತ್ತಂಡು ತೂಂದಿಪ್ಪರೆ ಗ್ರೇವಿದ ಥಿಕ್ನೆಸ್ ಎತ್ತು ಶೋ ಕೊಂಡು ಬಂದು ಇತ್ತೆ ಮುಲ್ಪ ಒಂದೆ ಕೊಂಚ ಒಗ್ಗರಣೆ ರೆಡಿ ಮಲ್ತೊಂದುಲ್ಲೆ. ಒಗ್ಗರಣೆ ಒಂದು ಸಿಂಪಲ್ ಒಗ್ಗರಣೆ ಮುಲ್ಪ ಒಂಜಿ 2 ಚಮಚದಾತ ಗೀ ಪಾಡೊಂದುಲ್ಲೆ. ಗೀ ಬೆಚ್ಚೈನ ಬೊಕ್ಕ ಯಾನ್ ಮುಲ್ಪ ಮೂಜಿ ಬೆಳ್ಳುಳ್ಳಿನಿ ಎಲ್ಲಿ ಕಟ್ ಮಲ್ದೆ ಅವೇನು ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಚೂರು ಫ್ರೈ ಆವಡು ಬೊಕ್ಕ ಯಾನ್ ಮುಲ್ಪ 2 ಕಾಯಿ ಮುಂಚಿಗೆ ತಂದೆ ಕಾಯಿ ಮುಂಚಿಲ ಒಂಚೂರು ಫ್ರೈ ಆವಡು ಜಾಸ್ತಿ ಕಪ್ಪು ಮಲ್ಪೊಡೊಂದಿಜ್ಜಿ ಚೂರು ಫ್ರೈ ಆಂಡ ಯಾವುದು ಇತ್ತೆ ಮುಲ್ಪ ಗ್ಯಾಸ್ ಆಫ್ ಮಲ್ತೆ ಗ್ಯಾಸ್ ಆಫ್ ಮಲ್ತಿನ ಬೊಕ್ಕ ಯಾ ಮುಲ್ಪ ಒಂಜಿ ಚೂರು ಮಂಜಲ್ ಪಾಡೊಂದುಲ್ಲೆ ಬೊಕ್ಕೊಂಚೂರು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಗ್ಯಾಸ್ ಆಫ್ ಮಲ್ತದೆ ಪಾಡ್ಲೆ ಇಜಿಂಡ ಒಂದು ಕಪ್ಪ ಆಪುಂಡು ಒಗ್ಗರಣೆ ಗ್ರೇವಿಗೆ ಪಾಡ್ದಾಂಡ್ ಲಾಸ್ಟಿಗೆ ಮುಲ್ಪ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡುವ ಪರಿಮಳಗೆ ತಕ್ಕ. ಚೋಳೆ ಮಸಾಲ ರೆಡಿ ಆ್ಯಂಡ್ ನಿಕ್ಕುಲ್ಲ ಒಂಜಿ ಸಲ ಟ್ರೈ ಮಲ್ಪುಲೆ ನಿಕಲಿಲ್ಲದ ಕಲೆ ಮಲ್ತುಕೊರ್ಲೆ ರೆಸಿಪಿ ಎಂಚಾತನ್ ಪಂಡ್ ನಿಂಗೆ ಕಮೆಂಟ್ಸ್ ಪಲ್ಲೆ. ಈ ಚೋಳೆ ಮಸಾಲದೊಟ್ಟಿಗೆ ಪೂರಿ ಚಪಾತಿ ಪರೋಟ ರೋಟಿ ಮಾತಲ ಭಾರಿ ಶೋಕದ ಕಾಂಬಿನೇಷನ್ ಯಾನೇನಿ ಮುಲ್ಪ ಪೂರಿ ಮಲ್ದೆ
ಮುಲ್ಪ ಗಾರ್ನಿಷಿಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ ಒಂಜಿ ಇಲ್ಲೇ ಕಾಯಿ ಮುಂಚಿದ ತುಂಡು ದೀತೆ. ವಿಡಿಯೋ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.